ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ಗೆ ದಾದಾ ಪಂಡಂದಂಡ ಎಂಗ್ಲು 4-5 ದಿನ ಜಾತ್ರೆ ಆವೊಂದು ಎಂಕ್ಲ ಊರುಡೆ ಊಡಲ ಚೂರು ದೂರ ಉಂಡು ಅಜ್ಜಿಲಾಗ ಪೂರಣ ಮುಟ್ಟ ಬಟ್ ಒಂಜಿ ದಿನಲ್ಲ ಹೆಂಗೆ ಪೋಯರ ಟೈಮ್ ತಿಕ್ಕಿದನೆ ಹೆಜ್ಜಿ ದಯಪಂಡ ಅಂಚೂರು ಬ್ಯುಸಿ ಇತ್ತು ಎಂಗ್ಲ ಅಂಚದ್ದು ಡ್ಯೂಟಿ ಅವಂದು ಮಾಡಿದ ಪಗೆಲ್ಡು ಜಾತ್ರೆ ಮಹೋತ್ಸವ ಪೋತಲ್ಲ ಹೆಜ್ಜಿ ಪೋಯಿ ಸತಿ ಬ್ರಹ್ಮರಸ ಕುಂಜಿ ಪೋಯಿನ ಅಂಚಾದು ಹೆಂಗೆ ಕೂಡ ಸಡನ್ಲಿ ಅದು ಪೋಯಿನ ನೆನಪಂದೆ ಪೋಯಿನಿ ಕೋಡೆಂಗಳು ದಯಪಂಡ ನಾನು ರಾತ್ರಿ 1 ಗಂಟೆ ಇಲ್ಲಡೈತ 5 ಬೊಕ್ಕ ಜಲಕ್ಕಾಗ ದೇವ್ರು ಪೋತಿದ್ರು 5 ಬೊಕ್ಕ ಹಿಂಗೆ ಪಿದಾರ್ದು ರಿಕ್ಷಾ ಬಂದದ್ದು ಪೋದು ಪೂರ ಬತ್ತ ಆಟ ಪೂರ ತೂದು ಅನ್ನ ಸಂತರ್ಪಣೆ ಇತ್ತು ಒಣಸ ದೇವರ ಜಲಕ್ಕೆ ಇತ್ತು ಬೊಕ್ಕ ದೇವರ ದರ್ಶನ ಬಳಿ ಇತ್ತು ಅಂಚೆ ಮಸ್ತ್ ಇತ್ತುಂಡು ಮಸ್ತ್ ಖುಷಿ ಅಂಟು ತೂದು ಫಸ್ಟ್ ಟೈಮ್ ರಾತ್ರಿ ಆತಾತ ಕೊಡ್ತು ಬ್ರಹ್ಮಸ ಟೈಮ್లో ಉಂಟೋದಿತ್ತ ಅಂಚಾದು ಇತ್ತ ಫಸ್ಟ್ ಟೈಮ್ ಆತಾತ ಕೊಡ್ತು ಉಂಟುನ ಬೊಕ್ಕಂದು ಹಂಗೆ ಪುಡಿ ಅದನ್ನು ತುಲೇನ ಅರ್ಜೆಂಟ್ ಪಾಡೋದು ದಯಪಂಡ ಹಂಗೆ ಡ್ರೆಸ್ ಏತಲ ಉಂಡು ಆಂಡ ಇದಾಗ ಎದುರು ತಿಕ್ಕನೇ ಏಪಲ ಪಾಡೊಂದು ಪೋಪುಣಿ ನಾನು ಅಂಚಾದು ಇನ್ನು ಗಾರ್ಡೇಜ್ ಇತ್ತು ತೂರ ಪುಡಿ ಆತನ ಇಸ್ತ್ರಿ ಪಾಡೋದು ಟೈಮ್ಲ ಇಜ್ಜಿ ಅಂತ ಸೀದಾ ಪಾಡೊಂದು ಬತ್ತೇನ ಬೊಕ್ಕ ಏನು ಕೋಡದೆ ನಡೆ ಪೋಯಿನ ದೇವಸ್ಥಾನದ ಜಲಕ್ಕದ ಒಂದು ಪೂರ ಮಾತ ವೀಡಿಯೋಸ್ ಬಂತಾರೆ ಯಕ್ಷಗಾನ ಪೂರ ಬೊಕ್ಕ ಕೆಲವೇ ಆಂಟಿಲಾಗ ಪೂರ ಬತ್ತೆ ಅಂದರೆ ಸೆಲ್ಫಿ ಒಂದು ಪೂರ ಕೆಲವಿತ್ತುಂಡು ಅಂಚ ಅದು ಅವರು ಅಕ್ಕ ಪೋಂದಿಲ್ಲ ಇದ್ದರು ಅರೆಂಗೆ ವೆಯ್ಟ್ ಮಾಡೋಣ ಅಂಚಾದ ಏನಿದೆ ಪಿದಾಡ್ನಿ ಬೊಕ್ಕ ಚೂರು ಡ್ಯೂಟಿ ಇಲ್ಲ ಬಿಸಿ ಎಕ್ಸಾಮ್ ಡ್ಯೂಟಿ ಅವಂದು ಪೂರ ಅಂಚಾದ ಪುನಗ ಪುರ್ಸೋತೆ ಇಜ್ಜಿ ಬೊಕ್ಕ ಹೆಲ್ತ್ ಇಶ್ಯೂಸ್ ಅಂಚ ಪೂರ ಮಸ್ತ್ ದೇ ಯಾಂದು ಪೋಪುನ ಸೀನ್ ಆಡ್ತು ಯಾರು ಪೋಪುನಿ ಇನ್ನೇನು ಪೋಪುನ ಪ್ಲೇಸ್ ನಿಗ್ಲು ಏನೋ ಮಾತಲ್ಲ ಆಗ್ಬಿಡ್ತು ಬರೀ ಅಂದುವೇ ಪ್ಲೇಸ್ ಪೋಪುನಿ ಕೆಲವು ಸಂದರ್ಭ ಮಾತ್ರ ಅಂಚಿರೆ ಪೋಂದಿತ್ತೆ ಏನ ಒಂಜಿ ರೌಂಡ್ ಒಂದು ಲಾಂಗ್ ಬಸ್ ರಡ್ಡು ಬಸ್ ಬೋರ್ಡಿಂಗ್ ಇತ್ತೆ ಒಂಜಿ ಬಸ್ ಪ್ಲಸ್ ರಿಕ್ಷಾ ಹತ್ತಿರ 400 ಬಸ್ ಅಂಚ ಪೋಲಿ ಅಂಚದು ಸರಿ ಏನು ದೇವಸ್ಥಾನ ಪೋಯಿನ ವೀಡಿಯೋಸನ್ನು ಅಪ್ಲೋಡ್ ಮನ್ಪೋಯ ನೀನು ಇಜ್ಜಿನ ಎಲ್ಲ ಇನ್ನು ಮನ್ಪೋಯನ ಟ್ರೈ ಮನ್ಪೋಯ ಬೊಕ್ಕದಾದ ಪಂಡ ಸದ್ಯಕ್ಕೆ ದಾಲೆಜ್ಜಿ ಅಂಚ ಮಸ್ತ್ ಖುಷಿ ಆಂಡ್ ಎಂಗ್ಳು ದೇವೇರು ಜನಕ್ಕೆ ಪೂನಗನೆ ಪೋಡ್ತೀನಿ ಸಾಧಾರಣ ನಾವು ಬೀಚ್ ರೋಡ್ ಅರ್ಧ ಪೋಪುಂಡು ಎಂಗ್ಳು ಪೋಯರ ಟೈಮ್ ತಿಕ್ಕಿಜಿ ಎಂಕ್ ಇಲ್ಲದನ್ನ ಬೇಲೆ ಆಯ್ಜಿ ಅಂಚ ಅದು ಸರಿ ಆತೇನ ಲಾಗ್ ದಾಲಜ್ಜಿ ಓಕೆ ಬಾಯ್ ಏನು ಡ್ಯೂಟಿ ಬಿದ್ದಣ್ಣಿ మల్లిగొండ మోనండి
ದೇವಸ್ಥಾನದ ಈಗ ಪ್ರಸಾದ ಮನಸ್ಸು ಒಂದಿಲ್ಲ ಲೈನ್ ಇಲ್ಲ ಕೇಳು ಯಕ್ಷಗಾನ ಒಂದಿಲ್ಲ Yeah, yeah, yeah.